ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ನಿಕುಲು ತೂವೊಂದುಲ್ಲೆರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಎಂಕ್ಲೆನ್ ಒಂಜಿ ಇಲ್ಲೊಕ್ಕೆಲ್ದ ಇಲ್ಲಡೆ ಕುಣಿತ ಭಜನೆಗ್ ಪೋವೊಂದುಲ್ಲ. ಜೋಕುಲೆನ್ ಲೆತೊಂದು ಪೋವೊಂದುಲ್ಲೆ. ಗಗನುಲ ವಿಕಾಸ್ಲ ಉಲ್ಲೆರ್. ಅಂಚೆನೆ ಎನ್ನ ಬಾಬೆಲ್ಲೆ ಬೊಕ್ಕ ಮೈತ್ರನ ಮಗಲ್ ಗಗನ್ನ ಅಕ್ಕ ಉಳ್ಳಾಲ್. ಅಂಚೆನೆ ಇತ್ತೆ ಎಂಕುಲು ಆ ಇಲ್ಲಡೆಗ್ ಎತ್ತೊಂದುಲ್ಲ. ನಿಕುಲು ತೂವೊಂದಿಪ್ಪರ್. ಅಡೆಗ್ ಪೂರ ಮಸ್ತ್ ವೀಡಿಯೋ ಪೂರ ಮನ್ಪರೆ ಆತುಜಿ ಪಂಡ ಎಂಕುಲು ಇಲ್ಲೊಕ್ಕೆಲ್ ಬರಿಯೆರೆ ಆತುಜಿ ಎಂಕ್ಲೆಗ್. ಪಂಡ ಇಂಚ ಇಲ್ಲೊಕ್ಕೆಲ್ಗ್ ಎಂಕ್ಲೆಗ್ ಹೇಳಿಕೆ ಇಜ್ಜಾಂಡ್, ಭಜನೆಗ್ ಅಂದ್ ಹೇಳಿಕೆ ಇತ್ತ್ಂಡ್. ಅಂಚ ಎಂಕುಲು ಜೋಕುಲೊಟ್ಟಿಗೆ ಪೋಯಿನೆಡ್ದವರ ಯಾನ್ ಪೋಯಿನೆಟೆ ಒಂಚೂರು ವೀಡಿಯೋ ಪೂರ ಮಂತೆ. ಮಸ್ತ್ ಶೋಕ್ ಆತುಂಡು ಇಲ್ಲ್ ಪೂರ, ಮಸ್ತ್ ಖುಷಿ ಆಂಡ್ ಅಡೆಗ್ ಪೋದು. ಅಕುಲು ಪೋಯಿ ಪೆಟ್ಟಿಗೆ ಎಂಕ್ಲೆಗ್ ಒಂಜಿ ಒಂಜಿ ಗೌರವ ಕೊರ್ಪಿನ ರೀತಿ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಂಡ್ ಪನೊಲಿ. ಅಂಚ ಇಂದುವೆ ಇಲ್ಲ್ ಮಸ್ತ್ ವೀಡಿಯೋ ಪೂರ ಮನ್ಪರೆ ಆತುಜಿ. ಅಂಚ ಭಜನೆದ ವೀಡಿಯೋ ಪೂರ ಮಂತುದೆ ಯಾನ್ ಅಡೆ ಪೋಯಕ. ಇಂದು ಇತ್ತೆ ಮುಲ್ಪ ಸತ್ಯನಾರಾಯಣ ಪೂಜೆಲ ಇತ್ತುಂಡು ಮಧ್ಯಾಹ್ನ. ಅಂಚ ಐತ ಪ್ರಸಾದ ಜೋಕುಲು ಪೂರ ದೆತ್ತೊನೊಂದುಲ್ಲ. ಅಂಚನೆ ಎಂಕುಲ ಬೊಕ್ಕ ಒರಿ ಒರಿಯೆ ಪೋದು ದೆಪ್ಪರೆ ಸುರು ಮಲ್ತ. ಫಸ್ಟ್ ಜೋಕ್ಲೆಗ್ ಭಜನೆ ಸೆಟ್ಟದ ಜೋಕ್ಲೆಗ್ ಕೊರಿಯೆರ್. ಸುಮಾರು ಜೋಕುಲು ಇತ್ತೆರ್, ಸಾಧಾರಣ 45 ಜೋಕುಲು ಉಲ್ಲೆರ್ ಎಂಕಲ್ನ ವಿಕಾಸ್ನ ಕುಣಿತ ಸೆಟ್ಟುಡು. ಅಂಚ ಇನಿ 45 ಜೋಕುಲು ಬತ್ತುಜ, ಐಟ್ ಅರ್ಧವಾಸಿ ಜೋಕುಲು ಬತ್ತುದಿತ್ತೆರ್. ಅಂಚ ಓಕೆ, ಐರ್ದೊಕ್ಕ ಮಲ್ಲಕ್ಲೆನ್ ಪೋರೆ ಪಂಡೆರ್. ಅಂಚನೆ ಎಂಕುಲು ಪೋಯ. ಯಾನ್ಲ ಬಾಲೆನ್ ಪೂರ ಲೆತೊಂದು, ಬಾಲೆ ಬಾರಿ ಖುಷಿ. ಪಂಡ ಸತ್ಯನಾರಾಯಣ ಪೂಜೆದ ಸಪಾತ ಪಂಡ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಜೋಕ್ಲೆಗ್ ಅಂದ್ ಮಲ್ಲಕ್ಲೆಗ್ಲ ಇಷ್ಟನೇ. ಅಂಚ ಎನ್ನ ಮಗಕ್ಕಂತೂ ಬಾರಿ ಖುಷಿ ಆಂಡ್, ಎಲ್ಯ ಮಗಕ್ ಅಲ್ಪ ಕೊರ್ನಗ. ಅಂಚ ಪಕ್ಕ ಪಕ್ಕ ದೆತ್ತೊಂಡೆ, ಅವ್ಲ ಒಂತೆ ಆಂಡ್ ಬಾರಿ ಬೇಜಾರ್ ಎನ್ನ ಮಗಕ್. ಅಂಚ ಪೂರ ಇತ್ತುಂಡು ಎನ್ನ ಮಗನ ಕೆಲವು. ಇತ್ತೆ ಚೂರು ಮಲ್ಲಾತೆ, ಅಂಗನವಾಡಿಗ್ ಪೋಪೆ ಎನ್ನ ಮಗೆ. ಅಂಚ ಅಂಚ ಬೊಕ್ಕ ಅಲ್ಪರ್ದ್ ಎಂಕ್ಲ ಪ್ರಸಾದ ಪೂರ, ಅಲ್ಪರ್ದ್ ಪ್ರಸಾದ ಪೂರ ದೆತ್ತೊಂದು ಎಂಕ್ಲು ಬೊಕ್ಕ ನೆಕ್ಸ್ಟ್ ಕುಣಿತ ಭಜನೆ ಸ್ಟಾರ್ಟ್ ಮಂತೇರ್ ಅಲ್ಪ. ಅವೆನ್ ಯಾನ್ ಕುಣಿತ ಭಜನೆ ಪಾಡೊಂದುಲ್ಲ ಆಂಡ ವಾಯ್ಸ್ ಪಾಡೊಂದಿಜ್ಜಿ, ಪಂಡ ಕಾಪಿರೈಟ್ ಬರ್ಪುಂಡು, ಐಕೋಸ್ಕರ ವಾಯ್ಸ್ ಪಾಡೊಂದಿಜ್ಜಿ. ನಿಕುಲು ಇಂಚೆನೆ ವೀಡಿಯೋನು ತೂವೊಂದು ಪೋಲೆ. ಓಕೆ, ಮುಲ್ಪ ಜೋಕುಲು ರೆಡಿ ಆದ್ ಉಂತುದೆರ್. ಅಕಲ್ನ ಅಲ್ಪ ಪಿದಯಿ ಪೂರ ಮ್ಯಾಟ್ ಪೂರ ಪಾಡ್ದಿತ್ತೆರ್. ಐಟ್ ಕುಣಿತ ಭಜನೆ ಮಲ್ಪುನಂದು ಪಂಡ ಆ ಇಲ್ಲದ ಜೋಕುಲು ರಡ್ಡ್ ಜೋಕುಲು ಬರ್ಪೆರ್, ಐಕೋಸ್ಕರ ಒಟ್ಟಿಗೆ ಮನ್ಪುನೆಂದ್. ಮುಲ್ಪ ಕುಣಿತ ಭಜನೆ ಸ್ಟಾರ್ಟ್ ಆವೊಡು ದುಂಬು ಈ ರೀತಿ ಉಂಡು. ಓಕೆ, ನೆಕ್ಸ್ಟ್ ಮುಲ್ಪ ಕುಣಿತ ಭಜನೆ ಪೂರ ಆಯೆಕ್ಕ ಮುಲ್ಪ ಪ್ರಸಾದ ಕೊರೊಂದುಲ್ಲೆರ್ ಜೋಕ್ಲೆಗ್. ಅಂಚನೆ ಮುಲ್ಪ ಕುಣಿತ ಭಜನೆದ ಸರ್ಲ ಉಲ್ಲೆರ್, ಮೇಡಮ್ಲ ಉಲ್ಲೆರ್ ತೂವೊಂದಿಪ್ಪೆರ್. ಅಂಚನೆ ಆ ಇಲ್ಲದ ಗುರಿಕಾರೆ ಉಲ್ಲೆರ್. ಅಂಚ ಅಕುಲು ಪ್ರಸಾದ ಎಡ್ಡೆ ಪಾತೆರ ಪಂಡುದು ಜೋಕುಲ್ನ ಬಗ್ಗೆ ಪತ್ ಎಂಕುಲು ಪೋದು ಕುಣಿತ ಭಜನೆ ಮಲ್ತಿನಿಕ್ ಎಡ್ಡೆ ಪಾತೆರ ಪನೊಂದುಲ್ಲೆರ್. ಅಂಚನೆ ಎಂಕ್ಲೆಗ್ ಅಲ್ಪರ್ದ್ ಪ್ರಸಾದಲ ಕೊರಿಯೆರ್ ಹಣ್ಣುಗಾಯಿದ ರೂಪೊಡು. ಓಕೆ, ನಿಕುಲು ಉಂದೆನ್ ತೂವೊಂದಿಪ್ಪರ್. ಓಕೆನಾ? ನೆಕ್ಸ್ಟ್ ಮುಲ್ಪ ವನಸ್ದ ವ್ಯವಸ್ಥೆ ಅಂಚನೆ ಮಸ್ತ್ ಕುರ್ಸಿ ಆಂಡ್. ಬಾರೆದಿರಿಟ್ ಅವು ಒಂಜಿ ಉನ್ಪಿನ ಸೊಗಸೆ ಬೇತೆ. ಬಾರೆದಿರಿಟ್ ಕುಲ್ಲುದು ಉನ್ಪಿನ ಒಂಜಿ ಖುಷಿಯೇ ಬೇತೆ. ಅಂಚಿನ ಒಂಜಿ ಮಸ್ತ್ ಖುಷಿ ಆಂಡ್. ಅಂಚನೆ ಎಂಕುಲ್ಲ ಕುಲ್ದ ವನಸ್ಗ್ ಪೂರ. ಅಂಚ ಮುಲ್ಪ ಮಾತೆರ್ಲ ಪೊಂಜೊನಕ್ಲ ಒಂಜಿ ಸೆಟ್, ಜೋಕ್ಲೆಗ್ ಬೇತೆನೆ ಸೆಟ್. ಪಿರರ್ದ್ ಎಂಕ್ಲ ತೂವೊಂದಿಪ್ಪರ್ ನಿಕ್ಲು. ಅಕ್ಲೆನ್ ಬೇತೆನೆ ಒಂಥರ ಕುಲ್ಲದೆರ್. ಓಕೆ ಫ್ರೆಂಡ್ಸ್, ಎಂಕ್ಲ ಒಣಸ್ ಪೂರ ಒಣಸ್ ಅದು ಪಿದಾಡಿ ಆತಲೆ. ಎಂಕ್ಲ ವಿಕಾಸ್ ಅಂತಲೇ.